ಅಮ್ಮ ಇಂದೇ ಇರೇನು ಜಾತ್ರೆಗೆ ಇಂಚನೆ ತಟುನ್ ಪಾಡ ಜಾತ್ರೆಗೆ ಆ? ಓ ದೇವರೇ ಏತ್ ಪೊರ್ಲ ಇಂಚ ಇಂಚ ಅಂಚಾತು ದೊಂಬುಡು ದೊಂಬುಡು ಮಸಾಜ್ ಮಸಾಜ್ ರೈಸ್ ಶೈನಿಂಗ್ ಶೈನಿಂಗ್ ಆತನ ಮೋನೆ ಇಂಚನ್ ಮಿಂಚನ್ ಅಂಚನ್ ಅಂಚನ್ ಉಂಡು ಮಂಜಲ್ ಪೂಜಿದು ಆತ ಇಂದಾ ನಮ್ಮೆ ಮಾತೆರ್ಲ ನಮ್ಮೆ ಮಾತೆರ್ಲ ಯೂಸ್ ಮನ್ಪ್ಲೆ ಪನ್ಬೆ ಮಂಜಲ್ ನಿಖಲ ಪೊರ್ಲಾಲೆ ನಿಖಲ ಪೊರ್ಲಾಲೆ ಪನ್ ಪನ್ ಮಾತೆರ್ಲ ಯೂಸ್ ಮನ್ಪ್ಲೆ ಬನ್ ನಿಖಲ ಏನೆಲ್ಲ ಕನೆ ಶೋಕಾಲೆ ಪನ್ ತುಲ ತುಲೆ ಪೊಲ್ಲೊಂದುಲ್ಲ ತುಲ ಟೈಲರಿಂಗ್ ಕಲ್ತದ್ದು ಪೊಲ್ಲೆರ್ಲ ಸ್ಟಾರ್ಟ್ ಮಾಡ್ತಾ ಹುಷಾರ. ಒಳ್ಳೊಳ್ಳೆ ಬತ್ತಾರೆ ಸ್ಟಿಚ್. ಹಾ, ಒಂಚೂರು ಕಲ್ತಾಲ್ ಪಂಡ ಮಸ್ತ್ ನತ್ತು ಸಾಧಾರಣ ಟೈಲರಿಂಗ್ ಪೋದು ಕಲ್ತಾಲ್ ಇಂದು ಮನ್ಪೆರೆ. ನಾನು ಒಂಚೂರು ಬ್ಲೌಸು ಇಂಚ ಪೂರ ಒಂಚೂರು ಫಸ್ಟ್ ಕೊಂಚ ಅಮ್ಮನೆ ಅಮ್ಮನ ಪುರ ಸ್ಟಿಚ್ ಮಂತಲ್ಲ ಪೂರ ಬರು ಪೊಲ್ಲೆರೆ ಬರಂದು ಪಂಡ್ರೆ ಆತು ಮನಸ್ಸು ಬೋಡ ಆತು ಮನಸ್ಸಿತ್ತಂದ ಓಲ ಮನ್ಪೊಲಿ. ಸಿದ್ದರೆ ಮಾರ್ಗ. ಮನಸ್ಸಿದ್ದರೆ ಮಾರ್ಗ. ಮನಸ್ಸು ಇಜ್ಜಿಂದ ಪೊಲ್ಲೆರೆ ಅಂದು ಆವಂದು ಅದೇ ದುಂಬುಪುರ ತೊಲೆ ಟೈಲರಿಂಗ್ ದಂಡ ಸ್ಟಿಚ್ ಪಾಡ್ನಲ್ಲ ಎ ಬಿ ಸಿ ಡಿ ಗೊತ್ತಿಜ್ಜಾಂಡ್ ಇತ್ತೆ ಮಲ್ಲೆಜ್ಜಿ ಇಂದು ಮಂತೊಂದುಲ್ಲ ಪೊಲ್ಲೊಂದುಲ್ಲ. ಅದಾದ ಆಕುನಿ ಅಯ್ನ ತಿರ್ತುಗು ಪತ್ತನಾಗ ಕರೆಕ್ಟ್ ಬತ್ತೋಡು ವಂಚಾಜಿ ಇದು ಬರ್ಪುಣೆ ಅವೆಂಚ ಶೀತ ಇನಿ ಸಡನ್. ಅಂಚ ಇನಿ ಆಂಡ ಸೀದಾ ಪೋಪುನಿ ಎನೆಲ್ಲಾಗ ಎನ್ನ ಅಂದು ಪೂರ ತಾರಾಯಿ ಪೂರ ತುಲೆ ಎಂದು ಮಂತದ್ದು ಕಲೆದು ಪೂರ ದೀತೆ ಸುಶಾಂತ್ ತಾರಾಯಿ ಪತೊಂದು ಪೋಪುನಿ.